Hi friends, welcome back to my channel Maanvi vlogs. Friends, I am athigene poyara bidadondulle. Sathire ponaga 7 tikkane. And shoot mantu poyine. Ade ponaga shooting antare. పోనగా భారీ షోక్ నేను మాత తూయారా రోడ్ లైట్ ఎండు మంచిన ప్రకృతిలో భారీ షోక్ ఉండు ಎತ್ತ್ಯಾ ಅವು ಎತ್ತಿಗೆ ನಿಲ್ಲು ಜೋಕುಲು ಕಾತೋ ಒಂದುಲ್ಲ ಏಪ ಬರ್ಪಂದು ಇಂದು ಕೋಡೆ ಅಲ್ಪ ಇಂಕ್ಲೆ ಕಜಿಪ್ಪು ಮಟನ್ ಸಾರು ಉಪ್ಪು ಕರಿ ಕೋರೊಟ್ಟಿ ಕಬಾಬು ಸುಕ್ಕ ಪಾಯಸ ಕಚಂಬರ್ ಫುಲ್ ಊರೇ ತೋಜು ಸನ್ಸೆಟ್ ಆಗ್ತದೆ ಅಲ್ಪ ನಾಯಿ ವಿಕ್ಕಿಂದು ಜೋಕುಲು ಪತ್ತದು ಐಕೆ ಬಾರಿ ಎಡ್ಡೆ ಇಂದು ಲೈಟಿಂಗ್ಸ್ ನೈಟ್ ಇಂಚ ತೋಜುಂಡು ಇಲ್ಲ ಈ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತುತ್ತೂಲೆ ಇಂದು ದೇವೇದ ರೂಮು